ಹಾಯ್ ಸೊಲ್ಮೆಲ್ ಮಾತಿರೇಕ್ಲಾ ಎಂಚೊಲ್ಲರ್ ಮಾತಿರ್ಲ ಇನಿ ತೂಳಿ ಕತ್ತಲೆಗೇನು ಬ್ಲಾಗ್ ಮಂತಂದುಲ್ಲೆ ದಯ ಪಂಡ ಎಂಕ್ಲಾ ಇನ್ನೊಂಜಿ ಕಡೆಕ್ ಪಿದಾಡ್ದ ಅಂಚ ಪಿದಾಡ್ನಾಗ ಜಸ್ಟ್ ಒಂಜಿ ಬ್ಲಾಗ್ ಮಲ್ಪುಗ ಪಂಡದ ಇನಿ ದೂರ ಪೋಂದುಲ್ಲೆ ಪಂಡ ಏನ ಅಪ್ಪೆಲ್ಲಾಗ ಪೋಂದುಲ್ಲೆ ಎನ್ನ ಸೊ ಈ ಕಡೆ ಬಯ್ಯಾಗ ಪೋಡಿತ್ತೇನೆ ಎಂಕ್ಲಾ ಊರ್ದ ಜಾತ್ರೆ ಪೊಸ ಗೊತ್ತ ಪಂಡ ಎಂಕ್ಲಾ ಊರುಡು ಮಸ್ತ್ ಕಾರ್ನಿಕ ಇಪ್ಪು ನಂಚಿನ ಒಂಜಿ ದೈವ ಸೊ ಅಂಚ ಅಲ್ಪ ಇನಿ ಜಾತ್ರೆ ಒಂದುಂಡು ಬಾರಿ ಈ ವರ್ಷ ಏಪ್ರಿಲ್ 5 ಅಲ್ಪ ಬಾರಿ ಗೌಜಿಡು ಜಾತ್ರೆ ಆಪುಂಡು ಪ್ರತಿ ಸಂಕ್ರಾಂತಿ ತಪ್ಪಕ ಅಲ್ಪ ಕಾರ್ಯಕ್ರಮ ಪೂರ ಆಪುಂಡು ಕಾರ್ಯಕ್ರಮ ಆದ ಮಧ್ಯಾಹ್ನ ಮನಸ್ಸು ಪೂರ ಇಪ್ಪುಂಡು ಅಲ್ಪ ಕೆಲವು ಪರಕ್ಕೆ ಪನ್ನಾಗ್ಲವರ ಪರಕ್ಕೆ ಪಾಡರ ಇತ್ತಡ ಸಂಕ್ರಾಂತಾನೆ ಪೋಪೇರು ಇಜ್ಜಿ ಪಂಡ ಮಲ ಮಲ ಪರಕ್ಕೆ ಪನ್ನಾಗ್ಲು ಪೂರ ಏಪ್ರಿಲ್ 5 ಬರ್ಪೇರು ದೂರ ದೂರದ್ದು ಬರ್ಪೇರು ಮಸ್ತ್ ಪರಕ್ಕೆ ಪರ ಪಂಡದು ಅವು ಪೂರ ನೆರವೇರ್ದು ಅವೇನು ಪೂರ ಈಡೇರು ಸರ ಪಂಡದು ಮಸ್ತ್ ದೂರದ ಪೂರ ಬರ್ಪನಾಗ ಉಳ್ಳೇರು ಸೊ ಆತ ಕಾರ್ನಿಕ ಅಲ್ಪದ ಯಾನ ಪ್ರತಿ ವರ್ಷ ಎನ್ನ ಭಕ್ತಿ ಪರಕ್ಕೆ ಸಂದವೆ ಯಾನ ಯಾನ ಪಂಡ ಕೆಲವು ಸತಿ ಎಂತದಾಲ ಆರೋಗ್ಯ ಸಮಸ್ಯೆ ಇತ್ತಿನ ಬರ ಪಂಡದಿಪ್ಪೇತ ಅವೇನು ಕೊರ್ಪ ಇಚ್ಚಿ ಬಣ್ಣ ಕೈ ಕರ್ಸು ಕೊರ್ಲೆ ಪಂಡದ ಎಂಕ್ಲ ಒಂಜಿ ಭಕ್ತಿಡು ಕೊರ್ಪು ನಂಚಿನವು ಸೊ ಈ ಸತಿ ಇಲ್ಲ ತೋಡು ಒಂಜಿ ಬೊಲ್ಲಿದಪ್ಪು ಮಿನಿ ಒಂಜಿ ಪರಕ್ಕೆ ಪಾಡೊಂದುಲ್ಲೆ ಪಂಡ ಪ್ರತಿ ವರ್ಷ ಕೊರ್ಪಾತ ಈ ವರ್ಷ ಒಂಜಿ ಬಾಕಿ ಆಪು ನಾನು ಪಂಡದ ಪನ್ನದ ಆಲ ಆತಿ ಅಂದ ಆಲ ಈ ಸತಿ ದಾಲ ನೆಂತಿಜಿ ಅಂಚ ಬೊಕ್ಕ ಅಚ್ಚುಲ ಶ್ರೀಲ ಪಿದಾರ್ದ ರೆಡಿ ಆತೀರು ಎಂಚಿನ ಪಂಡ ಅಮ್ಮ ಎಕಾಡೆ ಪಂತೀರು ಪಿದಾ ಎಪ್ಪ ಬೊಲ್ಪುಗು ಫೋನ್ ಮಲ್ಪನೆ ಪಂತೀರು ಬೈಯಾಗ ನನ್ನ ಬೇಗ ಬರೋಡು ನನ್ನ ರಾತ್ರಿ ಬಂತಂದು ಬರ್ಪುಣ ಹತ್ತಂದು ಯಾನ ಆವು ಆವು 5 ಗಂಟೆ ಬಿದ್ದಾಡ್ಪೆ ಬಂತೆ 5 ಗಂಟೆ ಬಂದಾಗ 4:30 ಬಲ ಬಂಡೀರು ಓಕೆ ಪಂಡೆ ಬೊಕ್ಕೆ ನಮ್ಮ ಮೇಗೆ 2-3 ಸತಿ ಒಬ್ಬ ಬಡಿಯರಿಗೆ ಹೊರ ಫೋನ್ ಮಲ್ಪು ಮೇಲೆಗೆ ಅಲ್ದ ಅದು ಕತ್ತಲೆ ನಾನು ಆ ಜೋಕ್ಲಿನ ಪತ್ತೊಂದು ನಾನು ಗಾಡಿ ಬರೋಡತ್ತ ಅಂದು ಸೊ ಅರೆ ಪೋಡಿ ಅದ ಪಂಡ ಸ್ಕೂಟರ್ ಪೋಪುನತ್ತ ಅಂಚ ರಾತ್ರಿ ಲೈಟಿಂಗ್ಸ್ ತ ಬೊಲ್ಪ ಪೂರುಂಡತ್ತ ಎದುರು ಬರ್ಪುನ ಗಾಡಿ ಪೂರುಂಡತ್ತ ಅಗ್ಲು ಲೈಟ್ ಡಿಮ್ಮಲ್ ಪುನ್ನಿಜ್ಜರವ ಅವು ಕಣ್ಣಿಗೆ ಹಾಕೊಂಡು ಅಂಚ ಬೊಕ್ಕ ಯಾನ ಸ್ಲೋ ಪೋವೆ ಉಂತವನು ಉಂತವನಲ್ಲ ಅಂಚ ಅಂಡ ಎಂಕ್ ಈ ಬೈಯಗ್ ಈ ದೊಂಬು ತೂ ಎಕಡೆ ಉಂಡತ್ತ ದೊಂಬು ತೂನಾಗ ಎಂಕ್ ಉಂಡತ್ತ ಆರಾಮ್ಸೆ ರಾತ್ರಿ ಪೋಲಿ ಬಣ್ಣದ ಒಂಚೂರು ಬೇಲೆ ಪೂರ ಮೇಲೆ ಆನೆ ಮಲ್ತೆ ಅಂಚ ಲೇಟ್ ಆಂಡ್ ಇತ್ತೆ ಪಿದಾಡ್ದ ತೋಲೆ ಅಂಚ ಅಚ್ಚು ತುಲೆ ತುಳಸಿದಲ್ಲಿ ದೀಪ ತಿರ್ದತ್ತ ಅಂಚ ಅಲ್ಲ ಚೂರುಗು ಬಂದುಲೇರಗ್ಲಿ ಆತ ಹಾ ಅಂದ್ ತುಳಸಿ ದೀಪ ತಿರ್ದ ಗೊತ್ತುಜಿ ಅಲ್ಲಿ ಹೋದು ಸೂತ ಮೆಲ್ಲ ಗೊಬ್ಬುನು ಅಂದಂಬೆ ಯಾನ್ ಪಂಡೆ ಟೈಗುಲ ಜಾಕ್ಲೆ ಕಟ್ಟುಬಾಡ್ಕ ಟೈಗುನ್ ಲೆಪ್ಪುಲೆ ಪಂಡ ರಡ್ಡು ನಾಯಿನ ಊರೊಣಿ ಬುಡ್ದಿತ್ತರ ಪಂಡ್ರ ಅಪ್ಪುಜಿ ಬೇತೆ ನಾಯಿ ಬತ್ತರ ಉಂಡತ್ತ ಒಂದ್ ಚೂರು ಆಯ್ತಿಂದಾನಗ ಕೊರ್ಪೆ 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 ಅಚ್ಚು ಶೇರು ಪಣಿ ಕೊರ್ಲ ಬೇತೆ ನಾಯಿ ಬತ್ತರ ಉಂಡತ್ತೆ ಅಪಗ ಒಂಜಿ ನಾಯಿ ಪೋದು ಮೇಲೆ ಬೂರೊಟ್ಟಿಗೆ ಪೆಟ್ಟ ಹಾಕೊಂಡು ಐಕ್ ಬೋಡದು ಬೇರೆ ಬಂಡಿರು ಒಂಜಿ ನಾಯಿ ಕಟ್ಟಬಾರ್ದೆ ಪೋಲ ಅಂದ್ ಬುಡ್ದು ಪೋಡ್ಚಿಂದ್ ಸೊ ಅಂಚೆತೆ ಅಚ್ಚುರ ಪನ್ನೆ ತಿಂಡಿ ಪತ ಪೋಲ ತಿಂಡಿ ಪತ ಪೋದ ಜಾಲ ಮಂಗೆ ಮಲ್ತ ಕಟ್ಟಬಾಡ್ಲ ಅಂದ್ ಟೈಗುಲವು ಜಾಕಿಲಾವು ಇನ್ನ ಒಂಜೆ ಕಟ್ಪಾಡ್ಲ ಅಂದ್ ಆಯ ಅಂಚ ಕಿಸೆಟ್ ಪಡೋಂತೆಗೆ ಒಂದು ತಿಂಡಿ ಪೂನಾಗ ತಿಂದು ಒಂದು ಬೇರೆ ಆಯ್ಕಿತ್ತ ಶ್ರೀ ಬಂದ್ ಪುನಃ ಹೆಂಗ್ ಕೊಡ್ತುಜಿ ಆಯ್ ಕಿಸೆಟ್ ಪಡೋಂದೆ ಆ ಪೆಟ್ಟು ಪೆಟ್ಟು ಏಯ್ ಅಲ್ಲ ಪೆಟ್ಟ ಅವನು ಅಚ್ಚು ಅಚ್ಚು ಅವ ಕೂಡ ತರಕು ಗೊತ್ತೊಂದು ಸೇಲ ಅಂತಂದಲ್ಲಿ ಒಂಜಿ ಗಳಿಗೆ ಒಂಜಿ ಗಳಿಗೆ ಪೆಟ್ಟಾದಲಾಂಡ್ ಬೊಕ್ಕ ಒಂಜಿ ನಮ್ಮ ನಡುಟು ಪೋಯಿನಾಗಲು ಬೊಕ್ಕ ಇಷ್ಟ ಆತಿ ಓಕೆ ಅಚ್ಚು ತಿಂದಿರ್ತವಂತೆ ಒಂದು ಆಯನ ಕಿಸೆಟ್ ಪಾಡ ಆಯನ ಕಿಸೆಟ್ಲ ಪಾಡಲ ಒಂದು ಈಗ ತಿನ್ನ ಓಕೆ ನಾನು ತೆಂಕ್ಲ ಪಿದಾಡುವ ಆಂಡ ಅಲ್ಪ ಅಂತ ವೀಡಿಯೋ ಮಲ್ತೆ ನಿಕ್ಲೋಡಿ ಶೇರ್ ಮಲ್ಪೆ ಓಕೆ ಇತ್ತೆ ಯಾನು ಇಲ್ಲಗಿತ್ತೆ ಪಂಡ ಇನ್ನಿತ್ತೆ ಅಪ್ಪೆಲ್ಲಡು ಇಲ್ಲ ಎನ್ನ ಮುಲ್ಪತ್ತೆ ಅಚ್ಚುಲ ಅಮ್ಮಲ ದಾದೋ ಪಾತೆರು ತೆಲ್ತೊಂದುಲ್ಲೇರು ಪುರಣಿ ಕೂಲಿ ದೆಪ್ಪರ ಪೋಯತ ಡಾಕ್ಟರ್ಗೆ ಅವಿನ ಸ್ಟೋರಿ ಪಂಡು ತೆಲ್ತೊಂದುಲ್ಲೇರು ಓ ಏರೇನು ಆ ದೊಡ್ಡ ಪೋಗಡ ಇಂದೇ ದೊಡ್ಡ ಅಚ್ಚಿನ ದೊಡ್ಡ ಆಯ್ತವೆ ಬೊಕ್ಕ ಮುಳ್ತಲೆ ಎನ್ನ ಪಪ್ಪ ಒಲ್ಲ ಬಜ್ಜಿ ಬೆರೆಸೊಂದುಲ್ಲೇರು ಕೊಟ್ಟೈ ಕನ್ನಡ ಕೊರದಿರ್ದಿರು ಅಜ್ಜ ಆತಿರು ಅಜ್ಜಿ ಅಜ್ಜಿ ಆತಿರು ಏನೇನು ಮುಳ್ತಲೆ ಅಮ್ಮ ಅಮ್ಮ ಬೀಡಿ ಕಟ್ಟೊಂದುಲ್ಲೇರು ಉಂಡು ಸೂಪ್ ಹೊಡೆ ಉಂಡು ಸೂಪ್ ಸೂಪ್ ಮಗಳೆಂತ ಒಟ್ಟಿಗೆ ಸೂಪ್ ಅಂಚಿ ಹೊಲ್ತೇನ್ರಿ ದಾಯ್ತ ಮಾರಾಯ ಒಂಜಿ ಫೋಟೋ ಅವ ಐಟ್ ಒಂಜಿ ಕಟ್ಟ ಇತ್ತಿ ಸ್ಟೆಪ್ ಸ್ಟೆಪ್ ದಿರ್ದು ಪಿರಮಿಡ್ ಲೆಕ್ಕ ಐಂತ ಪ್ಯಾರಿತ್ತೆ ಹೇ ಸೇಲೇನೆ ವಾ ಖುಷಿ ವಾ ಖುಷಿ ಎಲ್ಲರೂ ಪೆಟ್ರೋಲ್ ಆಡಿರೋ ಹೋಯ್ನ ಇಂಕ್ಲ ಅಲ್ಲುಡತ್ತ ಬೋಚಿಟ್ಟು ಕುಲ್ಲುದು ನಮಗೆ ಇಡೀ ಸಡ್ಡ ಸಡ್ಡಿಡು ಪೂರ ಮಣ್ಣು ಅಲ್ಲಿ ಪದು ಕುಲ್ಲು ನಂಬಿ ಪೆಟ್ರೋಲ್ ಆಡ್ನ ತೋರು ಅಂದಪ್ಪ ಸರಿ ತುಲೆ ಚಂದಮಾಮ ಎಷ್ಟು ಚಂದಮಾಮ ಅಂದ ಶೇವ್ ಬಂದುಕ ಶೇವಲೆ ಶೇಯು ನಡತಂಬೊಂದುಲ್ಲೆ ಶೇಯುತ್ತೆ ತುಲೆ ಇಂಕ್ಲೇತೆ ಮೂಲೆ ಗುಡ್ಡೆಡೆ ನಡತಂದು ಪೋಂದುಲ್ಲ ಗಾಡಿಡು ಪೋಪುನ ಅಂದ್ ಪೂರ ಐಡಿಯಾ ಪಡ್ಡ ಗಾಡಿ ಮೆಗ್ಗೆನೊಟ್ಟಿ ಪೋಂಡ ಅಮ್ಮಗ ಬಣ್ಣ ಕಷ್ಟ ಆಪುಂಡು ದಯ ಪಂಡ ಆಯಲ್ ಉಂತು ಆಯ್ತಾ ಅಂಚ ಬೊಕ ಯಾನ್ ಪೋಂಡ ಎಂಕೆಂತು ಅಚ್ಚು ಶ್ರೀ ಒಟ್ಟಿಗೆ ಒಲ್ಲೆರತ್ತ ಅಂಚ ಬನ್ನಾಗ ಅಪ್ಪುಜಿ ಪಂಡದು ಹೆಂಗೆ ನಡತಂದು ಪೋಂದುಲ್ಲ ತುಲೆ ಅಚ್ಚು ತುಂಬ ಪೋಂದುಲ್ಲೇರು ಅಮ್ಮ ಲೈಟ್ ಪಡೋ ಒಂದು ಪೋಂದುಲ್ಲೇರು ನಿಮ್ಮಲೆ ಅಮ್ಮ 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 ಮಸ್ತ್ ಸಮಯ ಉಂಡು ನಡಪ್ಪ ಎಂಕ್ಲ ಉಂಟು ಭಜನೆ ಕೆಲವೊಂದು ಉಂಡು ಭಜನೆ ಪೂರ ಅದು ಬೊಕ್ಕ ಪೂತ ಶುರುವಾಪುಂಡು ಎಂಕ್ಲ ಉಂತುಜ ಎಂಕ್ಲ ಪೋದು ಒಂಜಿ ರೌಂಡ್ ಪೋದು ಪರಕೆವರ ಪಾಡ್ದು ಸಂತೆಪುರವರ ತಿರುಗುದು ಬರ್ಪುಂಡು ಎಂಕ್ಲ ಓಕೆ ಪೋಯಿತ್ತೆ ನಮ್ಮ ಹಾಂ ತಿಂಡ್ರುಂಡು ತಿನ್ನೇರುಂಡು ಅದು ಬೋಡು ಶೇಗು ಮಸಾಲೆ ದೋಸೆ ಮಸಾಲೆ ಮಸಾಲೆ ದೋಸೆ ಹುಡುಗಿ ಅಮ್ಮ ಅಯ್ಯೋ ಮಸಾಲೆ ದೋಸೆ ಹೋಟ್ಲ್ ಹತ್ತು ಮಗ ಐಸ್ ಕ್ರೀಮು ಚರ್ಮುರಿ ಪೂರ ಇಪ್ಪುನಲ್ಪ ಹಾಂ ಚರ್ಮುರಿ ಚರ್ಮುರಿ ಮಸಾಲೆ ದೋಸೆ ಮತ್ತೆ ಅಡೆಗೆ ಪೋಯ್ಬೇಕ ವಿಡಿಯೋ ಕಂಟಿನ್ಯೂ ಮಾಡ್ತೆ ಓಕೆ ಹಾಂ ಚಪ್ಪಲ್ ಹೋಗ್ಬಲ್ದಿರ್ಕಣ ನಟ್ಟು ಓ ಮೂ ಚಪ್ಪಲ್ ಹಿಡ್ಕೊಣ ಅಮ್ಮ ಮುಳ್ದಿರ್ದು ಹೋಯ್ ಬಜಿ ಭದ್ರವಾದ ಇರ್ದು ಹೋಯ್ ಚಪ್ಪಲ್ ಅಚ್ಚು ಚಪ್ಪಲ್ ಮುಳ್ದಿಲ್ಲ ಒಟ್ಟಿಗೆ ಚಪ್ಪಲ್ ದಿಲ್ಲ ಮಗ ಉಲ್ಪ ಚಪ್ಪಲ್ ಮುಳ್ದಿಲ್ಲ ಯಾವ ಚಪ್ಪಲ್ ನೆರ್ಪುನ ತುಲೆ ಹೋಗ್ಬಿದ್ದಾರ ಹಾಂ ಅಮ್ಮ ಮಾತ್ರ ಬಡ್ದು ಕೊಡ್ಚಾವ ಓ ಪ್ರಸಾದ ವನಸ್ಸು ಕುಂತಿದ್ದಾರೆ ಆಯುರ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ನಿರ್ಮಿಸಲು